హలో పురగాధమంతందులారు వెల్కమ్ టు దీపు లైఫ్ స్టైల్ ఛానల్. ಇನಿ ಗುರುವಾರ ಅಂಚ ಅಮ್ಮ ಪೀಡಿ ಕಟ್ಟೋ ಒಂದು ಲೇಟ್ ಕೊರಿಯರ ಎನ್ನ ಆತಂಡೆ ಚೂರು ಆತನೆ ಎನ್ನ ಒಂಜಿ ಈತ ಆತನೆ ಈತ ಕಟ್ಟಿ ಅಮ್ಮನ ನೈಟಿ ಚೂರು ಫಿಟ್ ಮಲ್ಪರುಂಡು ಕೋಡೆ ದುಃಖ ಪನ್ನ ಒಂದು ಲೇರು ಇಂಕು ಕೋಡೆ ದಾಸಿನ ಉಂಡು ಮಲ್ತಿದ್ಯಾನ್ ಇತ್ತೆ ಮಲ್ಪೊಡು ವಿಷಾನು ಉಲಾಯಿತಂದೆ ಅಲ್ಪ ಕತ್ತಾನೆ ಅಂತ ಇಲ್ಲ ಮಿತ್ತ ಅಕ್ಕನ ಪುರ ಚೂಡಿದಾರ ಪೊಲ್ನೆರ ಉಂಡು ನಾನು ಇತ್ತೆ ಅಮ್ಮನ ಮಾತ್ರ ಪೊಲ್ಲೆ ಚೂಡಿದಾರ ಪುರ ಎಲ್ಲ ಅಮ್ಮನನೆ ಸುಮಾರು ಉಂಡು ನೈಟಿ ಸೀರೆ ನೈಟಿ ಅನ್ ಸೀರೆ ಗೊಂಜಿ ಕಾಲ ಆಗ್ತದ ಹೊಸತ್ತು ಅಮ್ಮನ ಇಂಕಾವ ಇಂಕಾವಮ್ಮ ಅವನ ನೀವು ಮುಂದುವೆವಾ ಚೇಂಜ್ ಅನ್ಕೋಣ ನೂಲು ನೂಲುಂದ್ರೆ ಮುರಾನಿಯೇ ಕೊಡ್ತೀರ ಅಮ್ಮ ಒಳ್ಳೆಯ ಮಿಷಾನ್ ಚೂರು ಸರಿ ಜನ ಅಂತ ಎಣ್ಣೆ ಪೊಡ್ದು ಪೂರ ಇತ್ತೆ ಇಂಗ್ಲೇನ ಮೆರಿಟ ಮಿಷಾನ್ ಫಸ್ಟಿಗೆ ಉಷಾ ಇತ್ತು ಐನಕ್ಕೆ ಕೊರ್ದು ಇಲ್ಲೇಂದೆ ಎನ್ನ ಡ್ರೆಸ್ಸಿಂಗ್ ಫಿಟ್ ಪೂರ ಯಾನೆ ಮಲ್ತ ಅಮ್ಮಲ ದುಂಬು ಟೈಲರಿಂಗ್ ಅಂಡ ಇತ್ತೆ ಮರತ್ತದಿದ್ದಾರೆ ಇತ್ತೆ ಮೊಟ್ಟು ನೆನೆಜ್ಜಿ ಅರೆಗೆ ಆಪುಜಿ ಕಾರ್ ಬೇನೆ ಅಮ್ಮ ಸೀರೆ ಸೀರೆ ಸೋಕೊಂಡಂದು ಕಮೆಂಟ್ ಮನ್ಪ್ಲೇವ ಸೋತಿಕ್ಕರು ನಂದಾಯ್ತಾ ಹೂವ ಬ್ಲೌಸ್
കൊല്ലണം പണ്ടേ രണ്ട് ഇഷ്ടമാണ് എങ്ങനെ പറയാം అమ్మ తోరాకనే ఇంత బ్లౌజ్ విచ్చానే వర సపర అనుకునే ఏత్ మంతున్నారు అమ్మకి సరి అండ్ వరత అనుకోండి buka mitela darna unjitun awo nana ora kollon edonji na lain undu amma tuonule sariyatna idda enki cheaper dertu kara dan eddam and just kara kuccekan engkau koru ang korea itu so kukian tu deh kait engku koru koppalam ello nana korpu jam అమ్మన పిరంజి సీరే పొసత్ అర్ధದ పాడొందుల్ಲೆ ఎలంజి కుడ్లాక్ పాయర అపక తోజ్ పాప అమ్మన సీరే నోంది తిన పూర ఖాళీ అవు ఒక మధ్యాహ్నం మనసు మల్పడుంది ನಾನು ಹೆಂಗೆ 12 ಗಂಟೆಗೆ ಬಿಗ್ ಬಾಸ್ ಎರಡು ಕೋಡೆ ಎಡ್ಲು ಬರೊಂದಿತ್ತು ನಾನು ಟಿವಿ ಅಂತ ಇರಬಾರ್ದು ఆయన మరు ప్రసారం విని 12 గంటకి ఇంకో అమ్మన వనసాది టీవీ తోందలేదు సీరియల్ ಸೀರಿಯಲ್ ತೂಂದು ಎಡ್ಡೆ ಮುಂಚಿ ಕಷಾಯ ತರೊಂದುಲ್ಲೇನು ಶೀತ ದೊಂಡೆ ಬೆನೆ ಎಂಕಲ ಅಮ್ಮನೆ ಮಧ್ಯಾಹ್ನದಕ್ಕೆ ಪದ ಟಿವಿಡವರ ಸೀರಿಯಲ್ ತೂಯರುಂಡು ಕಾರಂಡ ಕಾರಂಡು ಶುಂಠಿ ಎಡ್ಡೆ ಮುಂಚಿ ತುಳಸಿ ರಸ ಪರ ಖಾರ ಬಜ್ಜಿ ಪರ ಖಾರ ಬಜ್ಜಿ ಪಂಡ ತೀರ ಆಗುವುದಲ್ಲ ಕಾರಂಡು దాతమ్మ ఒడ్డు కారండా
ದೊಂಡೆ ಖರಾಬ್ ಜಿ ನಾಲ್ಗೆ ಖರಾಬ್ ಹೂವೆ ಬಣ್ಣ ಅದು ನಾಳೆ ಎಡ್ಡ ಮುಂಚೆ ಎಡ್ಡ ಬುಡ ಕಪ್ಪು ಒಂದು ಕಪ್ಪ ಪೂರ ಜಾರಿ ಜಿ ಬುಂಡ ಬೇತೆ ದಾಳ ಜಾಲಿ ಒಯ್ವಾಟ್ಟು ಬುಕ್ಕ ಬಿಡಿ ರಾಜ್ಯದ ಕಟ್ತಾನ ಅವು ನಿದ್ರೆ ಲಕ್ಕ ಲಕ್ಕನ ನೋಡಿ ಬುಕ್ಕ ನಾನು ನಿದ್ರೆ ಹಿಡ್ದ ಲಕ್ಕ ಕಣ್ಣು ಹರಿಸೊಂದು ಮೆಲ್ಲ ಸೂಪತ್ತಿರ ಬರ್ಪಲ್ ಹಟ್ಟು ಬೇ ಇಂಗ್ಲಿಗೆ ನೀವು ಮಜ್ಜಿರಿ ತಿಕ್ಕೊಂಡು ರಡ್ಡು ವಾರತ್ತೇನ ಇಂಗ್ಲ ಬೀಡಿ ಆಪುಜಿ ತುಂಬ ಎಡ್ಡ ಬೀಡಿ ಒಂದಿತ್ತಂದು ಇತ್ತ ಬೀಡಿ ಆಪುಜಿ ಇತರ ಟೆನ್ನ ಪುಳ್ಳಿ ಇತ್ತಲ್ಲ ಅಜ್ಜ ಬೀಡಿ ಒಂದಿ ನನ್ನ ಪಣಿ ಆಪುಂಡ ತೋಡು ಬಯ್ಯಾಂಡು ಅಮ್ಮ చాపలు ഞാൻ చాపడుతుంది എനിക്ക് మన సానగా పడుతున్నాయి ಏನೇಕಂಡಲ್ಲ ಹೇರ್ ಫಾಲ್ ಉಂಡ ಹೇರ್ ಫಾಲ್ ಸೊಲ್ಯೂಷನ್ ಅದಕ್ಕಂಡ ಸಿಂಪಲ್ ಅದು ಯಾನ್ ದಾದ ಮಲ್ಪೆ ಎಂತುಲ್ಲೆ ಅಂಚನೆ ಮಲ್ಪಲೆ ಕುಜಲ್ ಉದುರ್ನ ಉಂತುದೇ ಪೊಪ್ಪುಂಡು ಯಾನೈನೆ ಮಲ್ಪುನೆ ಎನ್ನೈತೆ ಕುಜಲ್ ಉದುರುಜಿ ನಿಕ್ಲೆಗೆರೆ ಗಂಡಲ್ಲ ಎನ್ನ ವೀಡಿಯೋ ತೂಪುನಕ್ಲೆಗ್ ಯೂಸ್ ಆವಡು ಒಂದು ಪನೊಂದುಲ್ಲೆ ನಿಕ್ಲೆಡ ಶೇರ್ ಮಲ್ತೊಂದುಲ್ಲೆ ಯಾನ್ ದಾದ ಮಲ್ಪೆ ಎಂತುಲ್ಲೆ ಅಂಚನೆ ನಿಕ್ಲೆ ಮಲ್ಪಲೆ ಒಂಜಿ ನಾಲ್ ಮೂಜಿ ವಾರಡೆ ಕುಜಲ್ ಪೂರ ಪೋಪುನ ಉಂಟು ಇತ್ತೆ ಸ್ಟಾರ್ಟ್ ಮಲ್ಪಗ ಫಸ್ಟ್ ಸೋಪ್ ತಲೆ ಬರಡು ಅಮ್ಮ ಪನೊಂದುಲ್ಲೆರೆ ಇಂಕ್ಲೆವರ ಪಾಡಡು ಅಮ್ಮನ ಕುಜಲ್ ಪೋಪು ನಿಕ್ಲೆ ನಾ ಕುಜಲಿಗೆ ಏತು ಬೋಡು ಆತ್ ಮೊಸರು ನೋಡು ಎನ್ನ ಕುಜಲಿಗೆ ಇತ್ತು ಯಾವುದು ಯಾನ ಇತ್ತೆ ತೊನ್ನ ಬೊಕ್ಕ ವಿಟಮಿನ್ ಇ ಟ್ಯಾಬ್ಲೆಟ್ ಬೋಡು ಮೂಜೆ ತಂಡ ರಡ್ಲಾಪುಂಡು ಯಾನ್ ಡೈಲಿ ಮೂಜೆ ಪಾಡ್ನೆ ಅಂಚ ಯಾನಿತ್ತೆ ಮೂಜೆ ಪಾಡಂಡೆ ಮಸ್ತ್ ಕುಜಾಲಿತ್ತಂದ ಮೂಜೆ ಪಾಡು ಯಾನಿಂಚ ವಾರಗು ರಡ್ಡು ಸಲ ಪಾಡೊಂದಿತ್ತೆ ಮಸ್ತ್ ಕುಜಾಲ್ ಪೋಂದಿತ್ತು ನಂಗ ಇತ್ತೆ ಕುಜಾಲ ಅಂಚ ಪೋಪುಜಿ ಅಂಚ ವಾರನೆ ಪಾಡು ಎನ್ನ ಮಸ್ತ್ ಕುಜಾಲ್ ಪೋಂದಿತ್ತುಂಡು ಎತ್ಕೊಂಡ ಒಂಜಿ ಇತ್ತಿತ್ತೆ ಒಂಜಿ ರಡ್ಡು ಅದೇ ಕಮ್ಮಿ ಪೋಪು ಇಂಕಂತೂ ಮಸ್ತ್ ಯೂಸ್ ಆಯ್ತು ನಂಗೆ ನೆನೆಂಕಿತ್ತೆ ಅಮ್ಮ ಪಾಡ್ನೆ ಯಾ ಪಾಡುದು ಯಾ ಪಾಂಡ ಸರಿ ಆಪುಜಿ ಅಮ್ಮ ಪಾಡು ಯಾನು ಡ್ರೆಸ್ ಬೇತೆ ಪಾಡೊಂದತ್ತೆ ಜೆಂಡ ಆ ಡ್ರೆಸ್ ಪೂರ ಪಾಡ್ಬೇಕ ಒಂಜಿ ಪರ ಡ್ರೆಸ್ ಪಾಡ್ನ ಅಯ್ನ ಸೋಪ್ ಮಿಕ್ಸ್ ಮಾಡ್ಕೊಡು ಸೈಡ್ ಫುಲ್ ಪೂ ಇಂಚ ಪಾಡ್ದು 2 ಗಂಟೆ ಬುಡ್ದು ಬುಕ್ಕ ತರೆಕ್ ಮೀಯೋಡು ಎನ್ನ ಮೀದ ಪುರ ಅಂಡು ನನ್ನ ಈ ವ್ಲಾಗ್ನು ಇದಕ್ಕೆ ಎಂಡ್ ಮಲ್ತೊಂದುಲ್ಲೆ ಎನ್ನ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಆಡ್ಲೆ ಎನ್ನ ವ್ಲಾಗ್ ಎಂಚಿ ಎತ್ತಿನ ಕಮೆಂಟ್ ಮಲ್ಪಲೆ ನನ್ನೊಂಜಿ ವ್ಲಾಗ್ ತಿಕ್ಕುವೆರೆ ಮುಟ್ಟ ಟಾಟಾ ಬೈ ಬೈ ಅನ್ಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಟಾಟಾ ಟಾಟಾ
ಟಾಟಾ ಬಾಯ್ ಬಾಯ್